Karya. Bala ma. Bala. Bala. Da. Karya. Bala. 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 Mitwala. Bala mitwala. Bala. Anja bala. Dada. Hah? Dada. Dada. Hah? Dada. Po pira po. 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 Pira po. Po pira. Pira po. Bala. Anja bala. Anja bala. Bala. Han. Han tadra. Pando. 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 Bala. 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 Dada. Hah? Dada. Hah? Pando. Bala. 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 ಸ್ವಾಮಿ ಧಾಮದ ಪಾಂಡು ಬಂದು ಪಾಂಡು ಬಂದು ಪಾಂಡು ದೀತಾರೆ ಪಾಂಡು ಅವೇ ಪಾಂಡು ನಮ್ ಚೇಂಜ್ ಮಾಡಿದ್ರು ಟೂದಾರ ಒಂದು ಕರಿಯೆ ಬಂದು ಕರಿಯೆ ಒಂದು ಏನಿದೆ ಆಲ್ರೆಡಿ ಪಂಡೆ ಕಡೆ ಬಲ್ಕುಂಜೆ ಕಂಬಳ ದಾನ್ಯಾನ ಒಂಜೆ ಟೆಂಪ ಒಂಜೆ ಪತಾತೆ ಇಂದು ಬಾರಿ ಡಿಮ್ಯಾಂಡ್ ಆಯ್ನ ಸುರು ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ ಉಡಲ್ ದಿಂದಿನ ಸೊಲ್ಮೇಲು ನಿಂಗ್ಲ ಚಾನೆಲ್ ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನಾನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ಮತ್ತೆ ಕಿದಕ್ಕೆ ಬೈದ ಈ ಕಿದದ ಬಗ್ಗೆ ಬನ್ನಿ ಏಪ ಕಟ್ಟದಾರ ದಾದಕತೆ ಇತ್ತೆ ಒಂದು ಕಿದೆ ಯಾನ್ ಅವು ಪಿದೆ ಬುಡ್ದು ಐದೊಕ್ಕ ಯಾನ್ ಪಂಡ ಪಂಡೆ ಪಂಡೆ ಹೋಟೆಲ್ ಮಲ್ತಿ ಯಾನ್ ಪಂಡೆ ಆಲ್ರೆಡಿ ಹೋಟೆಲ್ ಪೂರ ಹೆಂಗ್ ಕೊಂಚ ಲಾಸ್ ಅಂಡ್ ಬುಡಿಯ ಕೃಷಿಗೆ ಮಲ್ಪೋಡು ಬಂದ ಉದ್ದೇಶ ಈ ಕಿದೆ ಕಟ್ಟಿನಿ ಕಿದೆ ಕಟ್ಟಿನ ಹಿಡಿದು ಬೊಕ್ಕ ಯಾನ್ ಮೂಲ ಕಿದೆ ಪೆತ್ತ ಕಟ್ಟಗಂದ್ ಬಂದ ಕಿದೆ ಮಲ್ತಿ ಎರುಕುಂದು ಮಲ್ನ ಸುರುಟಿ ಪೆತ್ತಗನ್ ಮಲ್ತ ಸುರು ಮಲ್ದಿನಿ ಪೆತ್ತಗಂದ್ ಎಂಡ ಮೂಲ 10 16 ಪೆತ್ತೊಲುತ್ತ ಓಕೆ 16 ಪೆತ್ತೊಲ್ಲ ತಲಿಳುತ್ತ ಎಂಡ 16 ಪೆತ್ತಲ್ಲ ಯಾನ್ ಒರಿಯೇ ಮಲ್ತೊಂದಿತ್ತೀನಿ ಬರಿಪಿನ ಪೂರ ಯಾನ್ ಜನ ನಿತ್ತು ಜಪಗಲ್ ಅಪ ಇಲ್ಲಡಿ ಯಾನ್ ಒರಿಯೇ ಇತ್ತಲೆ ಒರಿಯೇ ಅಪಾಲ 16 ಬೆತ್ತಲ್ಲ ಒರಿ ಐದೊಕ್ಕ ಎಂಕಿನ ಅಂಡ್ ಮುಲ್ಪ ಪೆತ್ತೊಲ್ಲೆ ಪೂರ ಇತ್ತೆ ಪುಂಡಿ ಪೂರ ಒಂದು ಪೂರ ಬರ್ತದೆ ಹೆಂಗೊಂಜಿ 2-3 ವರ್ಷ ಯಾನ್ ಪೆತ್ತೊಡೆ ದಿನ ಒಂದು ಮಲ್ತಿ ದಿನದೇ ಐದೊಕ್ಕ ಪೂರ ಗರ್ಭಗೋಚರ ಏನ್ ಏಲ್ ಪೆತ್ತೊಲೆ ಗರ್ಭಗೋಚರ ಗೆಡ್ಡೆ ಆಯ್ತು ಎಡ್ಡೆ ಪೆತ್ತೊಲೆ ಒಂದು 40-50 ಪೆತ್ತೊಲೆಗೆ ಮೂಜಿ ಪೆತ್ತೊಲೆ ಎಲ್ಲ ಗರ್ಭಗೋಚರ ಗೆಡ್ಡೆ ಆಯ್ತು ಗರ್ಭಗೋಚರ ಗೆಡ್ಡೆ ಆದ ಬೊಕ್ಕ ಕೆಲವು ಪೆತ್ತೊಲ್ ತಾನೇ ಆಯ್ಜ ಅಂಚೆ ಬೊಕ್ಕ ಬೇಜಾರಾದ ನೀರ್ಲೇನ್ ಪೆತ್ತೊಲ್ಲೇನ್ ಪೂರ ಕೊರ್ನಿ ಪೆತ್ತೊಲ್ಲೇನ್ ಕೊರ್ದು ಬೊಕ್ಕ ಹಿಡ್ದಕ್ಕ ಸುರುಡಿಯಾನೆ ಕಟಿಲ್ ದೇರ್ಲೇನ್ ಕಂತಿ ಕಟ್ಟನ ಫಸ್ಟ್ ಬೆತ್ತಲಿತ್ತು ಸ್ಟಾರ್ಟ್ ಕಟದಿನೇ ಪೆತ್ತಲಿಗಿಂದ ಕಿದೆ ಕಟದಿನೇ ಇರುತ್ತ ಒಂದು ಎಣ್ಣು ದಿನ ಇಜ್ಜಾನ್ ಓಕೆ ಐದಕ್ಕೆ ಕಟಿಲ್ ದೇರು ಬತ್ತಿನದಕ್ಕ ಒಂದು ಈತು ಪುರ ಇರ್ಲುತ್ತೆ ರೆಡಿ ಆತ ಪುರ ಇತ್ತ ಒಂದು ಏರು ಸ್ವಾಮಿ ಧಾಮದ ಮರಣಿಗೆ ತೊಣ್ಣೆಂಗು ಸ್ವಾಮಿ ಧಾಮದ ಪಾಂಡು ಬಂದು ಪಾಂಡು ಪಾಂಡು ಅವೇ ಪಾಂಡು ನಮ್ ಚೇಂಜ್ ಮಾಡಿದ್ರು ಟೂದಾರ ಹಾಗೆ ಬಾರಿ ಮೊಗ್ಗೆ ಪುದಾರ್ ಬಂದ್ರೆ ಎತ್ತಿ ಬೇಟಿಗೆ ಒಂಜಿ ಗೊಬ್ಬೊಡೆ ಈ ಪಿದಾಯ್ ಬೋಣ ಲಂಚನೆ ಗೊಬ್ಬು ಒಂದು 11 ಪೂಣು ಇಂಚ ಲಂಚನೆ ದಾಲ ಪೊಕ್ರಿ ಪುರ ದಾಲ ಬಾರಿ ಪೋಡಿಗೆ ಪೆಟ್ಟದ ಮಾತ್ರ ಬಾರಿ ಪೋಡಿ ಬಡು ಬತ್ತಿ ಬೇಟಿಗೆ ಮಾತ್ರ ಅವರ ಪಣವಂತ ಪೋಡಿ ಹೊಡಿಯಾರಲ್ಲ ಬಡು ಬತ್ತ ಅಂಚ ಬರಿಪುಣವರ ಪೋಡಿದೆ ಕಟ್ಟನಲ್ಪಲ ಬಡು ಬತ್ತನ ಸಕ್ಕಲಾಗಿ ಒಂದು ವೆಲ್ಪು ಆತ ಪೋಡಿಗೆ ಅಂಚ ಅವು ಕರಿ ಗಿಡರ್ನ ಬುಡಿಯರ್ನ ಒಂದು ಗುಡ್ರೆ ಮತ್ತೋಡು ಬಿಡ್ರೆ ಹಾಕೊಂಡು ಗಿಡರೆಲ್ಲ ಹಾಕೊಂಡು ಬುಡ್ರೆ ಅಣ್ಣ ಮತ್ತೋಡು ಎಂಕುಲು ಗಿಡ ಕಂದಿನ ಎಂಕುಲು ಆಕ್ಚುಲಿ ಗಿಡ ಅಂದೆ ಅಂಡ ಇತ್ತೆ ಬುಡ್ದು ಕಂದಿ ಬುಕ್ಕ ಕಂಪ್ಲೀಟ್ ಗಿಡ ಅಂದ್ ಗಿಡ ಮರಣ್ಣ ಗಿಡ 15 ಎಂಕುಲು ಚೀಟ್ ಇಟ್ಟು ಹೋಯಿ 15 ಅಂತ ಅಲ್ಪಪುರ ಆರೋಗ್ಯ ಮೆಟ್ಲು ಮಲ್ತೆಂಬಿ ಸ್ವಾಮಿ ದಾಮೋಡು ಬಣ್ಣಾಗ ಆಕಲ್ದ ಇತ್ತೆ ಉಲ್ಲು ಬೇತೆ ಕಂಜಿ ಉಲ್ಲಗೆ ಒಂದು ಪೋಯಿ ಸರ್ತಿ ಕಂಜಿ ಇತ್ತಂಡೆ ಈ ಸರ್ತಿ ಅಲ್ಪದ ಕಂಬ್ಲೋಡು ಒಂಜಿ ಮಾಡ್ಲಾತಂಡೆ ಅಲ್ಪದ ಕಂಬ್ಲೋಡು ಆರ್ ಚಾಂಪಿಯನ್ ಈ ಸರ್ತಿ ಅಂದ ಐಟ್ಲ ಒಂಜಿ ಕಂಬ್ಲೋಡು ನೆಕ್ ಮಾಡ್ಲಾತಂಡೆ ಬೊಕ ಈಮೆ ಪುರ ಮುಂದೆ ನೆಚ್ಚ ಗಿಡದಜೆ ಕಂದಜೆ ಅವಳು ಎತ್ತಿನ ಒಂದು ಎಕ್ಸ್ಟ್ರಾ ಒಂಜಿ ಕಿದೆ ಇಡ್ತಾನೆ ಯಾನಾರೆ ಇದ ಆಯರ್ಲಿನ್ ಕೇಂದ್ರ ಫೋನ್ ಉಂಟು ಎಂಡೊಂಜಿ ಕಂಜಿ ತೂಪಡ ತೂಲೆ ಸೆಟ್ರ ವಂಡೆ ಅಂಚೆ ಬೋ ತೂದು ನೆನ್ ಬೇರೆ ಮಲ್ತೆ ಪತಾತಿನಿ ಈ ಕಂಜಿ ತಿಂದ್ರ ಪುರ ದಾಲ ಇನ್ ಮಲ್ಪುಜೆ ದಾಲಜ್ಜಿ ಅವು ಪುರ ದಾಲ ಅವು ಪುರ ದಾಲಜ್ಜಿ ಪೂರ ಗೊರ್ಪ ಅವು ಎನ್ನ ವಾಯುರುಕ್ಲ ದಾಲಜ್ಜಿ ಕಂದಿ ಈತೆ ಯಾನ್ ಬೆಳಗ ಮುಡ್ದು ಈತೆಯರು ಕಂದೆ ಒಂಜಿ 2 ದಿನ ಮಾತ್ರ ಯಾನ್ ಬಾಯಿ ಬಾಡ್ತೀನಿ ಬೊಕ್ಕ ಇಕ್ಲೆಗೆ ತಿನ್ಪವನೆ ಅವು ಏನಾಯ್ತು ದಾಲ್ ತೀಪೆ ಪಾಡ್ದೆ ತಿನ್ಪ ಹೊರ ತಿಂದಣ್ಣ ಬೆಲ್ಲ ಕೊರಂಡ ಹೊರ ತಿಂದಣ್ಣ ಬೊಕ್ಕ ಆಟೋಮೆಟಿಕ್ ಏರ್ಲು ತಿನ್ಪ ಖಾಲಿ ಹೊರ ಬೆಲ್ಲ ಪಾಡ್ದು ಕೈ ಪಾಡ್ ನಕ್ಕವಡು ಬೊಕ್ಕ ಕುಡುಕಿ ಅಡೆ ಪಾಡ್ನಾಡು ಹೊರ ಇರಾಕು ಬೆಲ್ಲದ ರುಚಿಗೆ ತಿನ್ಪದೆ ಅವೇನ್ ಬೊಕ್ಕ ಅಡೆಗೆ ಏಳ್ ರೆಡಿ ಏರ್ಲು ತಿನ್ಪ ಕುಡು ತಿನ್ಪ ಅಂಚೆ ಒಂದೊಂಜಿ ಬಾರಿ ಬಾರಿ ಪಾಪ ಒಂದು ಕರಿಯೆ ಬಂದು ಕರಿಯೆ ಒಂದು ಏನಿದೆ ಆಲ್ರೆಡಿ ಪಂಡೆ ಕಡೆ ಬಲ್ಕುಂಜೆ ಕಂಬಳ ದಾನ್ಯಾನ ಒಂಜೆ ಟೆಂಪ ಒಂಜೆ ಪತಾತೆ ಬಾರಿ ಡಿಮ್ಯಾಂಡ್ ಆಯ್ನ ಸುರುಟು ಬಲ್ಕುಂಜದ ಕಂಬಳ ದಾನಿ ಅನ್ಬೋದು ಕಂಬಳಗೆ ಯಾನ್ ಇತ್ತಿಜಿ ಯಾನ್ ಮುಲ್ತ ಕಂಬಳ ದಾನಿ ಬೆಲ್ಗಾಮುಡಲ್ಲೆ ಒಂದು ಒಂಜೇ ಪತ ಆಯ್ತು ನಾನು ಟೆಂಪೋ ಓಡ್ಬೋದು ಒಂದು ಕರಿಯ ನೆಕ್ ಮಾಡಿ ಒಕ್ಕಡ್ಡಿ ಸೆಕೆಂಡ್ ಮಾಡ್ಲೈನ್ ಹಿಂದೆ ಕಂಚಿ ಒಂದುಲ ಕೊಂಡಿಟ್ಟದ ಒಂಜಿ ಕಂಚಿ ಅಪಗ ಎಂಡ ಏರ್ಲಿತ್ತಿಜ ಅಪಗ ಏರಿದ್ಜ ಮೂಲು ಶೇಖರಣೆ ಅನ್ನ ಮುಂದೆ ಪಾಡ್ಗ ಬಂಡೆ ಮುಂಕು ಶೇಖರಣೆ ಅಂಚ ಅವೇನ್ ಪಾಡ್ದೆ 8 ಸೆಕೆಂಡ್ ಮಾಡ್ಲ ನೆಟ್ ಸಿದಾಟೆ ಒಕ್ಕಡಿ ಅವು ಪರು ಪಾಡ್ದು ಸ್ವಾಮಿ ದಾಮದ ಪರು ಪಾಡ್ದು ಪಂಡು ಪಾರು 4 ಪಾರು ಉಂಟು ಒಂದು ಪರು ಪಾಡ್ದಿಚ್ಚಿ ಒಂದು ಪರು ಪಾಡ್ದಿಚ್ಚಿ ಒಂದು ಇತ್ತೆಲ್ಲ ಪರು ಪಾಡ್ದಿಚ್ಚಿ ಇಂಬೆ ಸ್ವಭಾವ ಒಮ್ಮೆ ಚೂರ್ತೆ ಪೋಕದಿ ಶುರು ಮಾಡ್ದೆ ಒಂಚೂರು ಕಠಿಣ ಅಲ್ಪಲ್ಲ ಎಂಕ್ ಮನಿ ಪೂಜೆ ಆನಿತ್ತೆಡೆ ಮನಿ ಪೂಜೆ ಹೊಸದಕ್ಕೂ ಏರ್ ಪಾತೊಂಬೊಂಡಲ್ಲ ಒರಂಚು ನೂಕೋಬೋಬಿ ಬೊಕ್ಕ ಮರಣಿ ಕಮ್ಮುಲ್ದಲ್ಲ ಅಜ್ಜೇರೋರು ಇಲ್ಲದೆ ರಾಗಡ್ಡಿ ನಮ್ಮ ಆರ ಕುದೊಂದು ಪುನಕ ಒಂಜಿ ಮುಣ್ಕೂರು ರಾಗು
ಕುಲಾಲ್ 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 ಏರು ಗುಡ್ಪುನ ಆರ್ ಇತ್ತೆ ಬಾರಿ ಉಮೇದ್ ನಮ್ಮಟ್ಟು ಪ್ರತಿ ಒಂಜಿ ಕ್ಲಾರ್ ಬರ್ಪೇರು ದುಂಬುದಾರದೆ ಅಂದೆ ಅನುಭವ ನಮ ಕೊಂಚ ಬೋಡ ಮರ ಕಟ್ರ ಐಕನೆಕ್ ಪೂರ ಅಂಚ ಬರ್ಪೇರು ಆರೇನು ಪಾಪ ಕುಲ್ಲೊಂದು ಪುನ ಕುರ್ಸು ಗೊಂಜಿ ಬೆಟ್ಟು ಗುದ್ದಿ ಒಂದು ಅವು ಆರ್ ಮಾಗರಿಯ ಬೂರಿ ಅದ ರಡ್ಡು ಬೆಟ್ಟು ಕೊರಿಯ ಪೆಟ್ಟದ ಬಾರಿ ಪೋಡಿಗೆ ಪೆಟ್ಟದ ಪೋಡಿಗೆ ಮಾತ್ರ ಇತ್ತ ಇತೋರ್ ತುದ್ದಿನಿ ಅನ್ನ ಬಾಕಿದವ್ಲು ಪುಂಡ ಇತೋರ್ತವು ಜೋರಾತು ಮಸ್ತ್ ಜೋರಾತು ಹಾ ಬೊಕ ಇತ್ತೆ ಎಂಕದಲ ಮನೆ ಪೂಜಿ ಇತ್ತೆ ಹೊಸ ಜೋಗ್ಲು ಪುರ ಪತಂ ಪೋನಗ ನುಕೊಂದು ಪುರ ಪೋಪುಂಡು ಗುದ್ದಾರೆ ಪುರ ಪೋಪುಂಡು ಅಂತೆ ಗರ್ವ ಉಂಡ ಗರ್ವ ಉಂಡು ಬರ್ಪಿ ವರ್ಷ ರಡ್ಡು ಬಲ್ ಓಡ ನನ್ನ ಪನೆಲ ಓಡ ಬರ್ಪಿ ವರ್ಷ ಪರ್ ಬಾರ್ದಜಿ ಇತರ್ದಲ್ ಹಾ ಬುಡಿಯಾರ್ನ ಗಿಡ ಒಂದು ಬುಡಿಯಾರ ಬುಡೊಂದಿತ್ತು ಉಲಾಡಿ ಬಿಡ್ರೆ ಅಂಡ ಇತ್ತೆ ಅನ್ನ ಉಲಾಡಿ ಗಿಡ ಅವೇನ್ ಮತ್ತೊಡು ಬುಡ್ಪಿ ಆಯ್ತಾ ಇಂದು ಜೋಡಿ ಇನ್ನು ಬಲ್ತಾರೆ ಒಂದು ಜೋಡಿ ಕರಿ ಎಲ್ಲ ಪಾಂಡು ಕರಿ ಎಲ್ಲ ಪಾಂಡುಲ ಅವು ಇನ್ನೇ ಕಡ್ಪೋಚಿ ಬಲದಲ್ಲಿ ಬಲ್ಲದಲ್ಲಿ ಇಟ್ಟು ಓಕೆ ಓಕೆ ಅವು ಪಣ್ಣ ಅಕ್ಕನ ಒಂಜಿ ಪಾತೆರಡು ಮಲ್ಲಿಗೆ ಅಕ್ಕನ ಆರೆ ಎಂಕ್ಲೆಗೆ ಆಂಡೆ ಸುರುಡ್ದಿಂಚಲ ಪಣ್ಣೊಂದುಲ್ಲೆ ಏರ್ನಲ ಏರು ಪಾಡ್ನು ಬಿಡ್ಚಿ ನಮ್ಮ ಸ್ವಂತ ಏರುಟ್ ನಮ್ಮ ಗಿಡಗ ಅವು ಏತ್ಲ ಪಾರಾಡು ಎಂಕ್ ಮೇಡ್ಲದ ಆಸೆ ಪನ್ಪುಣತ್ ಏರು ಜಪುಡೋಡು ನಮ್ಮ ಒಂಜಿ ಏರು ಪುದರ್ ಒಂಜಿ ಉಪ್ಪುಂಡು ಬೊಕ ನಮಕ್ ಮೇಡ್ಲ ಮಾತೆರ್ಲ ಬರ್ಪಿನ ಮೇಡ್ಲ ಆಸೆಗೆ ಬರ್ಪುಂಡು ನಮ್ಮ ಏರ್ಲ ಏರು ಪಾಡ್ನು ನಮ್ಮ ಏರು ಏತ್ ಪಾರೊಂಡು ಪಾರಾಡು ನಮ್ಮ ಏರು ಸ್ವಂತ ಏರು ಗಿಡ ಪುಗ ಬಂದಾರ್ನ ಒಂಜಿ ಆಸೆ ಆನಿಡ್ದಿಜ್ಜಲ ಅಂಚ ನನ್ನ ಪಣ್ಣ ಊಲ ಬುಡ್ಚಿಂದ ಪಂದ್ ಎಣ್ಣೊಂದುಲ್ಲೆ ಬೊಕ್ಕ ಪನ್ರೆ ಆಪುಜಿ ಕಂಬುಲೋಡು ಪುರ ಅಂಚ ಪರಡ ಪಾತಿರೋಡ ಚೂರು ಅಕ್ಕಡ ಅರೆಗೆ ಮಾತ್ರ ಊಲ ಇಷ್ಟ ಇಜ್ಜ ಅಂಚ ಇತ್ತನ್ನ ನಮ್ಮ ಸ್ವಂತ ಗೆತ್ತು ನಮ್ಮ ಗಿಡ ಪುಗ ಅನ್ಪೇರು ಅಂಚೆ ಕರಿಯೆ ಕರಿಯೆ ಕರಿ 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 ವಜಿ ಲೆಪ್ಪುನ ಪುರ ಬಾರಿ ಬುದ್ಧಿ ಪುರ ಬಾರಿ ಲೆಪ್ಪುನ ಪತ್ನ ಪೆಟ್ಟಿಗೆ ಉಂದುರ ಬಾರಿ ಪೋಡಿ ಒಂದು ಕುಮಾರೆ ಬಂದು ಕುಮಾರೆ ಬಂದು ಇರುದೇನ ಪುದರ ಪುದರ್ ಇರ್ದಿತ್ತಲ್ಲ ಅಂದ್ ಏನೇ ಪೂರ ಗೊತ್ತ ಪೂರ ಪಾಂಡು ಒಂಜಿ ಮಾತ್ರ ಸ್ವಾಮಿ ಪೂರ ನಮನೆ ದೀತಿ ಕುಮಾರ ಎಂದು ಬಂಡ ಕುಮಾರೇ ಬಂದಂಡ ಇಂಚೆ ದೀನಿ ಕುಮಾರೇ ಬಂದೆ ಒಂಜಿ ದೀನಿ ಪುದಾರ ದೇವೇರ್ನ ಪುದಾರ ಬಂದ ಒಂದು ಮರ ನ್ಯಾನ್ ಬೆಳಗಾಮುರ್ದು ಪಂಡರಪುರ ಹೊಡ್ದು ಅಲ್ಪ ಕಿಲೋಮೀಟರ್ 40 ಕಿಲೋಮೀಟರ್ ಅಂಚಿ ಬೀಡು ಬಂದುಂಡದೆ ಆ ಬೀಡು ತಲ್ಪಡ್ದು ಒಂದು ಕುಡೊಂಜೇರು ಉಂಡು ರಂಗೆ ಹಾ ಸದ್ಯ ಬತ್ತೀನಿ ಸದ್ಯ ಒಂಜಿ ಒಂಜಿ ರಡ್ಡರ ತಿಂಗಳು ರಡ್ಡರ ತಿಂಗಳು ಆಯ್ನ ಆತಿ ಹೊಸ ಗಂಜಿ ಒಂದು ಪ್ರಾಯ ಒಂಜಿ ವರ್ಷ ಮಿನ್ನೆ ಆದಿಪ್ಪ ಈ ನೆಕ್ಕೊಂಜಿ 2 ವರ್ಷ ಮುಟ ಮುಟ 2 ವರ್ಷ ಬತ್ತುಂಡು ಪರುಬಾರ್ದು ಜನರ ಇತ್ತ ಮರಣಿ ಕಂಬಳೋಡು ಬೇತ ಗಿಡ ಏರಿ 14 ಮುಟ ಬತ್ತಿತ್ತು 14 ಏಟು ಪೋಯ್ನು ಕುಮಾರಿ ಬುಡ್ರೆ ಮತ್ತೋಡು ಬುಡ್ರೆ ಇಜ್ಜಿ ಬಾರಿ ಜೋರು ತಾಡು ನೆಟ್ಟತ್ ತಾಡ್ರೆ ಬಣ್ಣಗ ಇರ್ನ ಗಂತಿಡು ಬಾರಿ ಜೋರು ಅಂತೆ ಕಿರಿಕಿರಿ ಬಣ್ಣ ತಿಗಲಿಗೆ ಕಾರ್ ಕೊಡ್ಪಿ ಬಾರಿ ಜೋರು ಅಂತೆ ಬೊಕ್ಕ ಇರ್ಮ ಎನ್ನ ಕೈ ಲಗಡಿಗೆ ಇದು ಸಾಧಾರಣ ಈತ ಇರ್ಲೇಟ್ ಜೋರ್ದ ಸ್ವಭಾವದ ಇರುಂದೆ ನಮಗ್ ತಾಡ್ನೆಟ್ ಅಂತ ಜೋರು ಬಾಕಿ ಉಪದ್ರ ನೆತ್ತ ಇಂಚ ಕೊನನ ಪತ್ನಾಪುರ ಅಡಿಮೇಲಾಪುನ ಪುರ ಬಾರಿ ಜೋರು ಆಯ್ತ ಕೆಬಿ ಕಟ್ಟು ರಡ್ಲ ಕೆಬಿಜ್ಜಿ ಅಲ್ತಿ ಕಣ್ಣಾನೆ ಸ್ವಭಾವ ಕಣ್ಣಗನೆ ಕೆಬಿಜ್ಜಿ ಹೌದಲ್ಲ ಫರಕ್ ಆಪುಜಿ ನಮಕ್ ಅಂಚದಲ್ಲಜ್ಜಿ ಕೆಲ ಪಂಡ್ ಅಂಡ ಒಕ್ಕೊಂಜಿ ಕೊಡ್ಡು ಎಲ್ಲ ಉಂಡು ಐಕ್ಲಿಮೆಂಟ್ ಮಾಡ್ಲು ಪುರ ಅವು ಏರು ನಾನು ತೂದು ಗುಡ್ದು ಇದ್ದೆ ಮಾತೆಲ್ಲ ಪಂಡ್ ಕೆಬಿ ಕಟ್ದೇರು ಕಂಡ್ರವಲ್ಲಿ ಅಂಚ ಆಯರು ನಾನು ಬುಡ್ದು ಇದ್ದೆ ಅವ್ ಕಂತೇರ ಮನಸಿ ಮೀಯರ್ಡ್ ಸಬ್ಜಿ ನಡು ಮಾಡ್ಲಾಂಡೆ ಫಸ್ಟ್ ಮಾಡ್ಲ ಆದಿತ್ತು ಅಂಚ ಒಂದು ಕಂತೀನಿ ಅಂತ ತೂದು ಒಂಜಿ ಕಂತೀನಿ ಒಂದು ಅವೇ ಬೀಡಿ ರಡ್ಡಿಯವ್ರು ಕಂದೆ ಬೀಡಿ ಒಂದು ಕಾಲೇ ಬಂದು ಸುರು ಮಲ್ಲಿಕಕ್ಕ ಪೋಯ್ ವರ್ಷ ಒಂಜಿ ಗಂಜಿ ಒಂದು ಹಿಂಗೆ ತೊಂದಾರು ಜಪುಡ ಡ್ಯಾಮ್ ಪೋಯ್ಸದ ಕಮ್ಮಲ್ ದಪ್ಪ ಸುರು ಕಮಲ ಬಂದಿರುತ್ತೆ ಕಮ್ಮಲ್ ದಪ್ಪಗ ಒಂದು ಕಾಲಿಗೆ ತೊಂದು ಕಲಬಲ ಬಲಮ್ಮ ಬಲ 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 ಆಗಿ ಜನ ತಿಂಡ ಕಮ್ಮಲ ಕೊನ ಪೆರಿಂದೇ ನೋಡು ಐತೆ ಮಸ್ತ್ ಜನ ಉಲ್ಲ ಕಮ್ಮಲ ಕೊನಪುಂಡು ಇಜಿಂಡದ ಗೊಬ್ಬುಂಡನೆ ಲಾಗಿ ಮೇಲಿಗೆ ಬರ್ಪಿನಿ ಪುರ ಬಾರಿ ಜೋರು ಉಂಡು ಆಯ ಪರುಪಾಡ್ದೆ ಇತ್ತೆ ಪರು ಕದೇ ಬಜಿ ಪಾಪ ಬಾರಿ ಸಾಧದೇರು ಈತ್ ಏರ್ಲೇಡ್ ಸಾಧದೇರು ಪಣ್ಣೊಂದ್ವಿ ಯಾ ಬಾಲೆಲ್ಲ ಕೊಂಡು ಬಜ್ಜಿ ಪಾಪ ಗೊಬ್ಬಕ್ಕ ಗೊಬ್ಬ ಒಂದು ಪೋಡು ಇಂಚ ಮಂಡೆ ಗೊರ್ಪಿನ ಅಭ್ಯಾಸ ಪುರ ದಾಲ ಜಿದ ಮುಟಲ್ಲ ಬಾರಿ ಪಾರೆಲ್ಲ ಲಾಯ್ ಗಿಡಾರೆ ಒಂದು ಉಲ ಹಿಡ್ದು ಗಿಡಾರೆ ಮತ್ತೊಡು ಬಿಡ್ರೆ ಉಲ ಹಿಡ್ದು ಗಿಡಾರೆ ಜೋರಿ ಉಮೇನೆ ಮನ್ಪಾರೆ ಇತೋರ್ದು ಪಾಡ್ದಿಜ ನನ್ನ ಪಾಡ್ರೆ ಜೋಡಿ ಉಂದ್ವಿ ಐಕಿತ್ ಇತೋರ್ದು ಮಟ್ಟ ಸಟ್ಟಾತ ಜೇರು ಉಲ ಐಕಿತ ಮತ್ತೊಡು ಜೋರು ಬುಡ್ಪಿನಿ ಇರ್ಬೋದು ಒಂದು ಚಂದು ಒಂದು ಚಂದು ಬಣ್ಣ ಒಂದು ಯಾನ ಸ್ವಂತ ಇರು ಗಂಜಿ ಒಂದು ಒಂದೇನ ಸ್ವಂತ ಗಂಜಿ ಅಂಡಲ ಒಂಜಿ ಗಂಜಿ ಉಂಟು ಒಂದೊಂಜಿ ಗಂಜಿ ನಮ್ಮಡ ಉಂಡು ಒಂದಿತ್ತೆ ಬಲ್ಲಡಿ ಸಟ್ಟು ಮಾಲ್ ತಂದುಲ್ಲೆ ಕುಡೊಂಜಿ ನಮ್ಮ ಏರುಂಡು ಐಕ್ ಒಟ್ಟು ಬಲ್ಲದ ಎಲ್ಲಿ ಬಿ ಮಾಲ್ ತಂದುಲ್ಲೆತ್ತೆ ಎ ಬಿ ಮಾಲ್ತಾನೆ ಬಿ ಕಂಜಿ ನೆತ್ತ ಬುದಾರ್ ಚಂದು ಬಂದು ಒಂದು ಲೇನ್ ಬೆಳಗಾಮುರ್ದೆ ಕಂಜಿ ಬೆಳಗಾಮುರ್ದೆ ಕಂಜಿ ಕಂಜಿ ಪಣ್ಣ ನಮ್ಮಲ್ಲ ಒಂಜಿ ಒಂಜಾನ್ಲ ಏರು ಪೂರ ಮಲ್ಲಿಕಕ್ಕನ ಪಣ್ಣ ಐತೆ ಎನ್ನ ಅವ ಅರಗಿಂದ ನಮ್ಮ ಉಂಡು ನಮ್ಮ ಆತೆ ಮೇನ್ ಚೂರು ಪೋಕರಿತ ಸುರು ಮಲ್ದೆ ಚುಚೂರು ಕುಟ್ರೆಪುರ ಇಂಚ ಪುರ ಪಾರೋಣ ಲಾಯ್ಕ್ ಪಾರೋಣ ಬುಡ್ರೆ ಮತ್ತೋಡು ಬುಡ್ದು ಪೋಪಿನಿ ಶೋಕ್ ಪಾರ್ವೆ
ಬೇಕಿತ್ತು ಜೋಡಿ ಮಲ್ತಾರೈತಿ ಅಂದ್ ಒಮ್ಮೆನೆ ಒಂದು ಜೋಡಿ ಸರಿ ಪಾಪ ಸ್ವಭಾವ ಬರದಾಲ ಸಬೋರ್ಡ್ ಒಂಚೂರ್ತೆ ಜೋರಾತೆ ಐತೆ ಇಂಚೆ ಕುಟ್ಟುನು ಬಾಕಿ ಪರಬಾರ್ದು ಪರು ಬರ್ಪಿ ವರ್ಷ ಪಾಡು ಓಕೆ ಬಾಲೆ ಕಂಜಿ ಓಕೆ ಓಕೆ ಮಸ್ತ್ ಎಲ್ಲಿ ಅದ ಒಂಚೂರು ಕುಡು ತಿಂದ ಒಂಚೂರು ಬಲತೆ ಸರಿ ಸರಿ ಒಂದು ಒಂದು ರಂಗೆ ರಂಗೆ ನಾವು ಬೀಡ್ ಹಿಡ್ದು ಬಂಡತೆ ಆ ಕಂಜಿಂಗ್ ಕಾಣ್ತದೆ ಅವು ಬೀಡ್ ಹಿಡ್ದು ಅವ್ ಕುಮಾರನ್ ಕಣ್ಣಾಗ ಐತಟ್ಟುಗು ಕನ್ನಿ ಒಟ್ಟು ಕನ್ನಿ ಒಂದು ರಡ್ಡು ಬೀಡ್ ಹಿಡ್ದು ಒಂದು ತೆಂಬೆ ಚಂದುಗುಲ ಒಂದು ಎಕ್ಲ ಜೋಡಿ ಬಲ್ಲಡ್ ಬಲ್ಲಿಗೆ ಸಟ್ ಮಲ್ದೆ ಶೋಕ್ ಪಾರೊಂದುಲ್ಲೆ ರೀತೆ ಬಣ್ಣ ಐಕಲ್ನ ದೇಕಿಗಿತ್ತೆ ಪಾತ ಬಾಲೆ ಕಂಜುಲಿ ಏತ್ ಪಾರು ಐಕಲ್ ಏತ್ ಬೋಡು ಆತ ಪಾರೊಂದು ಬರ್ಪೇರ್ ಶೋಕು ಪರುಬಾಡಿ ಬಕ್ಕ ಸಟ್ಟಾಪ ಬೀಕೆನ್ ಕಲೆಗೆ ಈ ಕಂಜಿ ಸಟ್ಟಾಪ ಖಂಡಿತ ಒಂದೊಂಜಿ ಜೋಡಿ ಉನ್ನತ ಬುದ್ಧ ರಂಗೆ ಬಂದು ಒಂದು ಬಜಿ ಪಾಪ ಬಜಿ ಸ್ವಭಾವ ಬಜಿ ಸ್ವಭಾವ ಪಾಪ ಬಜಿ ಪಾಪ ಸ್ವಭಾವ ಒಂದು ರಡ್ಡು ಕಂಜಿಲೆ ನಾನು ಬೀಳಿದ ಕಂಜಿ ಕುಟ್ಟಿ ಬಂದೆ ನೆತ್ತೊಂಜಿ ಸ್ಟೋರಿನ ಮಣ್ಣಗ ಕುಟ್ಟಿ ಬಂದ್ ನೆತ್ತ ಪುದರ್ ಒಂದು ಎಂಕ್ ಬೈದಿನೇರು ಬೇತೆನ್ನ ಎಂಕ್ಲೊಂಜಿ ಎರುಕಂತ ಎರುಕನಗ ಬಡ್ಕಳದ ಕಲ್ನಂಜಿ ಬೇತೆ ಎರುತ್ತುಡು ಅಕಲ್ನ ಎರು ತೊಟ್ಟುಗು ಪಾಡೋ ಬೈದಿನಿ ಅಕುಲು ಎಂಕ್ ಬಣ್ಣ ಆಯ್ ಪಾಡ್ದೀನಿ ಅಲ್ಪ ಎಂಕ್ ಏರ ಇದ ಅಲ್ಪ ಎರು ಪಾಡ್ನ ಇಲ್ಲ ಆಯ್ ಪಾಡ್ದೀನಿ ಅವೇನು ಎಲ್ಲಾ ಪುರೋಡು ಬಣ್ಣ ಪತಿಯರು ಪೊಲೀಸ್ ತಗೊಳು ಪತ್ತನಾಗ ಅವಳು ಎನ್ನ ಏರು ಅಕಲ್ನ ಐ ತೊಟ್ಟು ಪಾಡ್ದೆ ಎಂಕಾಯ್ ಪಂದಿತ್ತಿಜಿ ಅವು ಎರು ಅವ್ರು ಪತ್ತದೇರು ಆಕ್ಚುಲಿ ಎನ್ನ ಏರು ಪಣ್ಣಾಗ ಎರು ಬೇತೆ ಕಲೆ ಕೊರ್ರೆತ್ತಿನ ಬೇತೆ ಒಂದ್ ಜನಕ್ಕೆ ಯಾನ್ ಎರು ಅವು ಕನ್ಪಾದೀನಿ ಎನ್ನೊಂದು ಫ್ರೆಂಡ್ಗೆ ಯಾನ್ ಅಕಲೆಗೆ ಪಂಡ ಏರ್ ನಂಬೇರಿ ಏರ್ ನಂಬುಜರತಿ ಯಾ ಪತ್ತದೇರು ಪಂಡ ಏರ್ ನಂಬು ಐಡ್ದೋಗ ಅಕಲ್ನ ಹಿಂಗ್ ಮಸ್ತ್ ಏರು ಬೋರ್ಡ್ ಪಂಡ ಕಾಸು ಕೊಡ್ದತ್ ನಾನು ಯಾನ್ ಅಕಲ್ ಏರು ಐಡ್ದೋಗ ಅಕ್ಕ ಹಿಂಗ್ ಮಸ್ತ್ ಹೆಲ್ಪ್ ಮಾಡ್ತೀರಿ ಆ ವಿಷಯ ಮಲ್ಲಿಕಕ್ಕನ ಮೂಲ ಬೇತೆ ಕಂಜಿ ಇತ್ತಂದು ಈ ಜಾಗ ಮಲ್ಲಿಕಕ್ಕ ಬಂಡಿರ ಆ ಅಕಲ್ನ ಆತ ಟೆನ್ಷನ್ ಹಾಕೊಂಡು ಮುಚ್ಚಿ ಈ ಅವು ಕಂಜಿನ ಎನ್ನ ಕಂಜಿನ ಗೆತ್ತ ಅಕಲೆ ಕೊರ್ಲ ಬಂಡಿ ಯಾನ್ ಉಂಬೆಡಗೆಂಡ ಬಂಡೆ ಇದಕ್ಕೆ ಯಾನ್ ಇರುಕಂತ ಕೊರ್ನಾಡದೆ ಎರುಕೊಂಜಿ ಇರುಕಂತ ಕೊರ್ ಪಂಚ ಟೈಮ್ ಕೊರ್ಲೆ ಬಂಡೆ ಐಕ್ ಯಾನ್ ಮಕ್ಕಳಿಗಿನ ಮಲ್ತೆ ಮಲ್ಲಿಕಕ್ಕ ಬಂಡೇರಿ ಎಂಕ ಕಂಜಿ ಕೊರ್ರೆ ಆ ಕಂಜಿನ ಗೆತ್ತೆ ಅಕಲೆ ಕೊರಿಯ ಮಲ್ಲಿಕಕ್ಕನ ಕಂಜಿನ ಅಕಲೆ ಕೊರಿಯೆ ಐಡ್ದೊಕ್ಕ ಎಂಕ್ ಎರು ಬರ್ತದೆ ಐಡ್ದೊಕ್ಕ ಎಂಕ್ ಪಗತೆ ಕಂದು ಕೊಡ್ತೀನಿ ಕಂಜಿನ ಬದಲಿಗೆ ಒಂಜಿ ಬೈದ್ನ ಕಂಜಿ ಎನ್ನ ಮುಲ್ಪತ್ತಿನ ಆತತ್ ಅವು ಕಂಜಿ ಟೇಷನ್ ಪತ್ತದಿ ಎಂಕ್ ಬಕ್ಕ ಬೇತಾಗ ಹೋತುಂಡು ಐಡ್ ಬತ್ತ ಮಸ್ತ್ ಮತ್ ಗಲಾಟೆ ಆದ ಈ ಪೊಲೀಸ್ ಮಸ್ತ್ ಕಿರಿಕಿರಿ ಉಂಡು ಬಣ್ಣಗ ಪತ್ತಾರೆ ಪೇಪರ್ ಪುರ ಇಜ್ಜಿಂದ ಬಿಡ್ಪೂಜರದೆ ಅಂಚ ಐತ ಬದಲಿಗೆ ಬೈದಿನ ಕಂಜಿ ಒಂದು ಕುಟ್ಟಿ ಬಂದು ಒಂದು ಗಿಡದ ಬಾರಿ ಪಾರುಂಡು ಒಂದೊಂದು ಕುದಿಪುರ ಮಲ್ತೊಂದುಲ್ಲೆ ಕಮ್ಮುಲ ಕೊಂತುಜಿ ಒಂದೊಂದು ಸರ್ತಿ ಕೊನು ಪೂಜೆ ಒಂದು ಬರ್ಪಿ ವರ್ಷ ಗಿಡ ಸಟ್ ಮಲ್ಪಾರೆ ಎಂಗ್ಲೆಗ್ ಒಂದು ABC ಬಂದು ಮೂಜ್ ಜೊತೆ ಸಟ್ ಮಲ್ ಬರಂಡು ಅವೇನ್ ಸಟ್ ಮಲ್ತದ್ದು ಬೊಕ್ಕ ಬಾಕಿದೆ ಇಂಚ್ಕೊರ್ರೆ ಅಂತ ಮಲ್ದುಜೇರು ಅಕ್ಕಾಗ ಬೋರ್ಡ್ಗೆ ABC ಮಲ್ಪರೆ ಉಂಡು ಬೋರ್ಡ್ ಮೂಜ್ ಜೊತೆ ಸಟ್ ಮಲ್ಪುಗ ಅವಣ್ಣೊಂದಲ್ಲೇ ಅಂಚ ಬೊಕ್ಕ ತುಕ ಇತ್ತಿನ ಪ್ರಯತ್ನ ಮಲ್ತೊಂದುಲ್ಲೆ ಹೂವು ಇರುತ್ತೆ ಸಟ್ಟ ಹಾಕೊಂಡು ಅವೇನ ಸೆಟ್ ಮಾಡ್ತದೆ ಅಂಡಲಂಜಿ ಬಂಗಾಂಡಲ ಒಂಜಿ ಎಲ್ಲೇ ಮಾಡ್ತದೆ ಅಂಡಲ ಮ್ಯಾಟ್ ಒಂಜಿ ಮಲ್ತ್ಕೋರಿ ಸುರುತ ವರ್ಷ ಎಲ್ಲ ನಾನು ಏಪ್ರಿಲ್ 5 ಅಜ್ಜಕ್ಕೆ ನಮ್ಮ ಬಲ್ಕುಂಜದ ಕಂಬಳ ಏಪ್ರಿಲ್ ಈ ಎರ್ಲೆನ ದಿನಚರಿ ಎಂಚ ಬಾಕಿ ದೇರುತ್ತಲೆಕನೆ ತೂವನ್ ಪರ ತದಲ ಸ್ಪೆಷಲ್ ಅದು ತೂವನ್ ಪರ ಎಂಚ ಸ್ಪೆಷಲ್ ಪಣ್ಣಗ ಕುಡುಪುರ ಮಾಮೂಲಿ ಟೈಮ್ ಕೊರೋಡೈಕ್ಲಿ ದಿನಕ್ಕೆ ಇಂದುತೆ ಎಲ್ಲ ಗಂಜಿಲ್ಲ ನೆಕ್ಲೆಗ್ ರಡ್ಡು ಪುರ್ತಲ ಕೊರ್ಪೆ ಕ್ವಾಂಟಿಟಿ ಮಸ್ತ್ ಕಮ್ಮಿ ಕೊರ್ಪೆ ಬೊಕ್ಕ ಐಕ್ಲೆಗ್ ಪೂರ ಟೈಮ್ ಕೊರ್ಪೆ ಕಾಂಡೆ 5 ಗಂಟೆಗೆ ಏನ್ ಲಕ್ವೆ 5 ಗಂಟೆ ಲಕ್ಕದ ವರ ಬೈಪಾಡ್ದು ನೀರ್ ದೀದ್ ಬೈಪಾಡ್ದು ಪೊಪ್ಪೆ ಕೂಡ ಒಂದು ಜತ್ತದ ಪೂರ ಬರ್ಪಾಯ ಬೊಕ್ಕ ಆಜಾರೆ ಗಂಟೆ ಕೂಡ ಕುಡುಗೊರ್ರೆ ಕುಡು ಕೊರ್ದು ಬತ್ತದ ಕುಡು ಕೊರ್ದು ಬೈಪಾಡ್ದು ಬೈ ತಿಂದ ಐಪೆಟ್ಟಿ ಬೊಕ್ಕ ಏನ್ ಕೂಡ ಅಂತ ಪಿದೆ ಕಟ್ಟಂಡು ಅಂತ ವಾಕಿಂಗ್ ಪೂರ ಮನ್ಪರೆ 15 ಗಂಟೆ ಮುಟ್ಟ ಪಿದೆ ಉಪ್ಪ ಬೊಕ್ಕ ಬತ್ತಿನ ಇರ್ಲಿ ಬೊಕ್ಕ ಕೂಡ ಬೈ ಪೂರ ಪಾಡ್ದು ಬೊಕ್ಕ ಎನ್ನ ಫುಡ್ ಉಂಡು ಅವು ಒಂಜಿ ಕೊರ್ಪೆ ಕೊರ್ದ ಏನಿರ್ದು ಬೊಕ್ಕ ಬೈಯಾಡ್ ಕುಡು ಸ್ಪೆಷಲ್ ಸ್ಪೆಷಲ್ ಅಂಚ ಬೊಕ್ಕ ಬೈಯಾಡ್ ಕುಡು ಬೊಕ್ಕ ಅಂಚ ಬಾದಾಮ್ ಒಂಜಿ 5 ಪೀಸ್ 10 ಪೀಸ್ ಇಂಚ ಪಾಡೊಂದುತ್ತೆ ಬಾದಾಮ್ಲ ಪಾಡೊ 10 ಪೀಸ್ ಇಂಚ ಪಾಡೊ ಒಂಜಿ ಇರ್ಲಿ ಕುಡು ರಡ್ಡು ಬರ್ತು ಕೊರ್ಪಾರು ರಡ್ಡು ಬರ್ತು ಕುಡು ಕೊರ್ಪೆ ಕಾಂಡೆಲ್ಲ ಬೈಯಾಡ್ ಪೂರ ನೆಕ್ಲೆಗ್ ಪೂರ ಚುಚೂರ್ ಕೊರ್ಪೆ ಪೊರ್ನ ಮಾತೆಕ್ಲ ಕೊರ್ಪೆ ನೆಕ್ಲೆಗ್ ಬೊಕ್ಕ ಜಾಸ್ತಿ ಕೊರ್ದು ಬೇಲೆ ಕೊಡ್ಚಿಂದ ಇರ್ಲು ಬಡ್ಡ ವಾಕಿಂಗ್ ಪೂರ ಬೈಯಗ್ ಮಾತ್ರ ಒಂಜಿ ಕೊಡ್ತು ಒಂಜಿ ಕೊಡ್ತು ಸ್ವಿಮ್ಮಿಂಗ್ ವಾರೋಡ್ ಒಂಜಿ 2 ಸರ್ತಿ ಸುದೆಕೊಂಡು ನೀಂದದ ಕನಪ ಬೊಕ್ಕ ಒಂದು ವಾಕಿಂಗ್ ದ ದಿನ ಮನ್ಪು ಬಯ್ಯ ನಾಮ ಬರ್ಪೇರ್ ಮಕ್ಕಳು ರವಿನ ಕುಳು ಬರ್ಪೇರಂತೆ ಉಲ್ಲೆ ಲೆಪ್ಪ ಇಜ್ಜಿದ ಜೊತೆ ಬಾರಿ ಕಷ್ಟ ಬಂಗಾಪು ನಾನು ಇಂಚ ಕಟ್ಟುಜ ನಮ್ಮ ಗಿಡ ರಜ್ಜೆ ಒಂದು ತಿರುಗಾರ ಪತ್ನೆಕ್ ಕಾಲಿತೆ ತಿನ್ಪಿನಿ ಪತ್ತೊಂದು ಜೆಪ್ ಮಂಚ ಕಂಜು ಒಮ್ಮೆ ನಿಂದರ ಬರ್ಪುಂಡು ಅವು ಬುಡ್ಡಲ್ಲ ಪೋಪುಂಡು ಐತಾತಿ ಸ್ವಿಮ್ಮಿಂಗ್ ಮಲ್ತದ್ ಬರ್ಪುಂಡು ಕಿರಾವಡೆ ಬರ್ಪುಂಡು ಬಲ್ ಕಾಡೊಂದು ರಜ್ಜಿ ಆಯ್ನ ಆತೆಗೆ ಬರ್ಪಿ ದಾಲ ಬದ್ರಜ್ಜೆ ಬೊಕ್ಕ ಅಂದ್ರೆ ಪಜೇರಿ ಕಟ್ಟು ಮೇರೆ ಸರಿ
ಆವಡ ಸಂತೋಷ್ ಶೆಟ್ರ ಇದ್ ಕೊರ್ತು ಪಾತಿರೇರ್ ಒಂಜಿ ಎರ್ಲೆನ್ ತೂಪುನೇಡ್ ಸಾಂಗುನೇಡ್ ಬಾರಿ ಒಂಜಿ ಎಕ್ಸ್ಪರ್ಟ್ ಇಗಿರಿಂದ ಯಾನ್ ಪನ್ನೊಲಿ ರಡ್ಡ್ ಮೂಜಿ ಟೀಮ್ ದ ಎರ್ಲೆನ್ ಬಾರಿ ಸೋಕುಡು ತೂದು ಮೆಡಲ್ ಆಪನ ಮುಟ್ಟಲ ಎರ್ಲೆನ್ ಲೆತ್ತೊಂದು ಹೋತಾರೆ ಒಂಜಿ ಬಾರಿ ಮಲ್ಲ ವಿಷಯ ಪಿರ ಪರೋರ್ಡ್ ಇತ್ತಾರೆ ಅಂಡಲ ಇತ್ತ ಬಾತ ಕೃಷಿ ಪುರ ಮಲ್ತದ ಎರ್ಲೊಟ್ಟುಗು ಬಾರಿ ಸೋಕುಡು ಸಾಂಕೊಂದಿಲ್ಲ ಗೆಡ್ಡೆ ಅವಡ್ ನಿಂಗ್ಲಡೆ ಪಾತ್ರ ಮಸ್ತ್ ಥ್ಯಾಂಕ್ಸ್ ಧನ್ಯವಾದ. ಥ್ಯಾಂಕ್ಸ್.